family, guys. Good morning, Materegla. Actually, ini Monday. So ini nikleg onji indada video manpol pandi ennide panda onji recipe add manpoga amma nanji show goda recipe undu ink mast favorite avenna actually ನಾನು ಪೆದ್ದರೆ ಪೋಪಿನ ರಾತ್ರೆಲ್ಲ ಆ ರೆಸಿಪಿನೇ ಯಾರನ್ನ ಸಾಂಬಾರನ್ನು ತಿಂದು ಬೋತೀನಿ ಮಿಕ್ಸ್ಡ್ ವೆಜಿಟೇಬಲ್ ಸಾಂಬಾರು ಆರ್ನ ಆರೆ ಇಲ್ಲರೆ ಪೊಡಿಪುರ ಮನ್ಪುನು ಅಂಚ ಪೊಡಿಪುರ ಮಂತದ್ದು ಒಂದು ಶೋ ಕಾಪುನು ಮಸ್ತ್ ತರಕಾರಿ ಪುರ ಪಾರ್ಟ್ ಮಲ್ಪಿರ ಎನ್ನಿಕ್ಲಿಗೆ ನೀ ತೋಜ ವ್ಯಾನ್ ಆರೆ ಎಂಚ ಮಲ್ಪೇರ್ ಪಂದು ಆ್ಯಕ್ಚುಲಿ ಒಂದು ವಿಡಿಯೋ ಈ ರೆಸಿಪಿ ಲಕ್ಕ ಪೋಪುಜಿ ಪಂಡ ಎಂಚ ರೆಸಿಪಿ ಲಕ್ಕ ಪೋಪುಜಿ ಪಂಡ ಅಂಚತ್ತು ಇತ ರೆಸಿಪಿ ಚಾನಲ್ ದಂಡ ಎಂಚ ಒಂದೊಂದು ಇಂಗ್ರೀಡಿಯೆಂಟ್ಸ್ ಮೇನ್ ಅದು ತೋಜ ಪೋಪೇರು ಸೊ ಅಂಚತ್ತು ಒಂದು ನಡು ಟೆಂಕುಲು ಇಲ್ಲಡಿ ಎಂಚ ಅಮ್ಮ ಕಜಿ ಪನ್ಪೇರು ಎಂಕುಲು ಅಮ್ಮನ ಟೆಂಚ್ ಒಪ್ಪ ಪೂರ ನಿಕಲ್ ನಟುಗು ಇನಿ ಶೇರ್ ಮನ್ಪೇರು ಎಂಚ ನಾರ್ಮಲ್ ಆದ ಎಂಕುಲು ಉಪ್ಪು ಪಂದು ಅಂಚ ಒಂದು ಮೇನ್ ಆದ ರೆಸಿಪಿ ಚಾನಲ್ ಹತ್ತು ಗುಡಗಡ ಮನೋದಿಲ್ಲ ಅದಕ್ಕೋಸ್ಕರ ಸೊ ಒಂಜಿ ಜಾಲಿ ಒಂಜಿ ನಮ್ಮ ಜಾಲಿ ಬಂದಾಗ ಐತ ಒಂಜಿ ರೆಸಿಪಿನ ನಾನು ಆ್ಯಡ್ ಮನ್ಪೇನೆ ಇಟ್ಟು ತೂಕ ಆಯ್ತು ಅಮ್ಮ ರೆಡಿ ಆಯ್ತು ಗಂಟೆ ಆಲ್ರೆಡಿ ಒಂಜಾಂಡ್ ಮಸ್ತ್ ಪೊರ್ತಾಂಡ್ ತೂಕ ಎಂಚ ಅಮಸರದ ರೆಸಿಪಿ ಆಪು ನಾನು ಗೊತ್ತುಜ್ಜಿ ತೂವಡು ಅಂಚ ಎನ್ನ ಪಪ್ಪ ಬರ್ರೆಲ್ಲ ಪೊರ್ತಾಂಡ್ ಸೊ ನಮ್ಮತ್ತೆ ಪೋಯಿ ಅಮ್ಮ ದಾದಾನ ಮಂತೊಂದುಲ್ಲಿರೋದು ತೂಕ ಗಾಯ್ಸ್ ತುಲೆ ಅಮ್ಮನ ಕಜಿ ಪಾತುಜಿ ಅಂಚ ಅದು ಅಲೆ ಮಲ್ಪರೆ ಪಿದಡಿಯರಮ್ಮ ಒಂಜಿ ಅಮ್ಮೇರಿಗೆ ಒಂಜಿ ಬಂಜಿಗೆ ಪಾಟ್ ಹೊಡತ್ತೆ ದಾದಂಡಲ್ಲ ಅದಕ್ಕೋಸ್ಕರ ಐತೆ ಒಂಜಿ ಅಮ್ಮೇರು ಕಂತಿನ ಒಂಜಿ 2 ಪ್ಯಾಕೆಟ್ ಒಂಜಿ ಕೊಜ್ಜೆ ಪುಡ್ದು ಒಂಜಿ ಅಲೆ ಮಲ್ಪರೆ ಪಿದಡಿಯರಿ ನಾನಮ್ಮ ಅಟಿಲ್ದಾನಮ್ಮ ಲೇಟ್ ಆಯ್ನಿ ಏನಾಡ್ದ ಹತ್ರ ಲೇಟ್ ಆನ್ಗೆ ಸೊ ಗಾಯ್ಸ್ ವಿಡಿಯೋ ಮನ್ಪುಡಾಣ ಮಸ್ತ್ ಇಜ್ಜಿ ಇಜ್ಜಿ ಸೊ ಉಂತುದು ಮಲ್ಪುಡಾಪುಣ ಅವನಾಗ ಲೈಕ್ ಮಸ್ತ್ ಬೇಕ ಕಜಿಪಾಪುಣ ಗಿನಿ ಯಾರನ್ನ ಕಜಿಪಾತಿಗೆ ಆ್ಯಕ್ಚುಲಿ ಎಂಕ್ ಮನ ಸಾಂಡಿ ನೀರು ಸಾಂಬಾರ್ ಮಂಪೆ ಬಂದಾಗ ಹೆಂಗೆ ತೋಜಾವಡುಂದಾಂಡ್ ಅದಕ್ಕೋಸ್ಕರ ನಾನು ಇರ್ನ ಪೆರಿಯ ಪಿರಾವಡೆ ಬಲಿ ಬರೊಂದಿಲ್ಲೆ ಗೈಸ್ ಇನ್ನು ತರಕಾರಿ ಪುರ 3 ದಾಂಡ್ ಅನ್ನತ್ತೆ ಅಮ್ಮ ಪನ್ಪೇರು ಎಂಚ ಅಮ್ಮ ಪನ್ಪಿಜೀರಿ ಯಾನೆ ಪನ್ಪೆ ಆರು ಪುರ ಒಂಜೊಂಜಿ ಇಂಗ್ರೀಡಿಯೆಂಟ್ಸ್ ಪಾಡಂ ಪೋಪೇರು ಸೊ ಒಂಜಿ ಸ್ಪೆಷಲ್ ಒಂಜಿ ಸಾಂಬಾರನ್ನು ನಿಗಲಟ್ಟುಗು ಶೇರ್ ಮನ್ಪುಗ ಅಂತ ಬಂದಾಂಡ್ ಸೊ ಇತ್ತೆ ಒಂಜಿ ಸ್ಟಾರ್ಟ್ ಮನ್ಪುಗ ನಮ್ಮ ಒಂಜಿ ಸ್ಪೆಷಲ್ ವೆಜಿಟೇಬಲ್ ಮಿಕ್ಸ್ ಸಾಂಬಾರು ತೂಕ ಎಂಚ ಹಾಕೊಂಡು ಬಂದು ಆ್ಯಕ್ಚುಲಿ ಇನ್ನು ಮಸ್ತ್ ಶೋಕ್ ಹಾಕೊಂಡು ತೂಕ ತೂಲೆ ನಿಕುಲ್ಲ ಟ್ರೈ ಮನ್ಪ್ಲೆ ಇಲ್ಲಾಡು ಸುರುಕಾದು ಒಂಚೂರು ತೊಗರಿ ಬೇಳೆನು ಬೇಯರದಿತ್ತೇರಮ್ಮ ನಮ್ಮ ಕುಕ್ಕರ್ಡ್ ಒಂಚೂರು ಎಣ್ಣೆ ಪಾಡೋದಿಲ್ಲ ದಯಪಂಡ ಅವು ನಮ್ಮ ವಿಸಿಲಾನಾಗ ಮಿತ್ ರಟ್ಟುಜ್ಜಿ ಅದಕ್ಕೋಸ್ಕರ ಒಂಚೂರು ಎಣ್ಣೆ ಪಾಡೋಡು ಹಾಕೊಂಡು ಐಕ್ ಕೊಡದಿ ಕುಕ್ಕರನ್ನು ಪೊತ್ತಂ ಬರ್ತೇರಮ್ಮ ಪೂರ ತರಕಾರಿನ ಬೇಯರದಿ ಹೊಡತೆ ಅದಕ್ಕೋಸ್ಕರ ಒಂಜಿ ನಮ್ಮ ಗೀತಕ್ಕ ಪೊತ್ತಂ ಬರ್ತೇರು ಜಯನ್ ಪೊಡಿಗಟ್ಟಾಗ ಗಾಯಸ್ ಇತ್ತು ಜಯ್ಯು ಅವ್ಳು ಬೆಕ್ಕೊಂದಿಲ್ಲೇರು ಬಾಜನ ಅರಣಿತ ಪೊಡಿಗಟ್ಟ ಪೋಡಿಯಾರ ಜಯ್ಯು ಪೋಡಿಯಾರ ನೀರೆಂಜಿನ ಕೇರೆ ಕೆಪ್ಪ ಇಬ್ಬರು ಪೋಡಿನ ಅಂದೆ ಇರಂದು ಪೋಡಿಡ ಪೂರ ಮೇರ್ತುಲಿ ಪೂರೆಲ್ಲ 19 ಇರುತ್ತೆ ಇದೈ ಒಂಜಿ ಮಲ್ಲ ಟಬ್ಬಡ್ 19 100 ಜನ ತಟ್ಟನೆ 100 ಜನ ತಟ್ಟನೆಗೆ ಮಾರೆ ಹಿಚ್ಚಿನ ಮೇರು ನಮ್ಮ ಜಯ್ಯುತ್ತಲೆ ಈ ಒಂಜಿ ಕುಂಟ ಆಜಿಟ್ರೆಪ್ಪುಣತೆ ಕುಂಟನು ಮುಂದು ವಾಷಿಂಗ್ ಮಿಷಿನ್ ದಾದ ಪೋಪೇರು ಹೋದು ಒಂಜಿ ನುಂಗಾವೇರು ಅತೆ ನುಂಗಾದು ದಾದನ್ ಪರಿ ಅಲ್ಪ ಪಾತ್ರ ಅನ್ಕೊಂಡ ನಮ್ಮ ರೆಸಿಪಿ ಬೊಕ ಓಡಾಡ ಬೊಕ ಗೀತಕ ರಪ್ರಪ್ಪ ಮಲ್ತದು ಒಂಜಿ ಎಂಚಿನ ಅನ್ಪೇರು ಸಾರ ಆದ ಆಪುಂಡವು ಕತ್ತಮ್ಮ ಬೊಕ್ಕ ಎಂಕ್ ವಿಡಿಯೋ ಮಲ್ತಿಲ್ಲ ಕನೆ
ಆಕ್ಚುಲಿ ಆಲ್ರೆಡಿ ಅವು ಕಂತು ದೆಕ್ಕದಿತ್ತಂಡು ಪಂಡ ಎಂಕುಲು ಹೆಂಚಿನ ಪೇರು ವೀಕ್ ಒಂದು ಸ್ಯಾಟರ್ಡೇ ಫುಲ್ ಕಂತು ದೀದು ದೆಕ್ಕದಿದ್ದುಪ್ಪುವ ಸೊ ಅಮ್ಮ ಪಿರ ಅಲ್ಪ ದೀದುಪ್ಪುಣ ಅಂತ ಅದಕ್ಕೋಸ್ಕರ ಪಿರ ಅದನ್ನು ದೆಕ್ಕುವೇರು ಸೊ ಹೈಜೀನ್ ಮಸ್ತ್ ಇಂಪಾರ್ಟೆಂಟ್ ಆಪುಂಡು ಅಮ್ಮ ನೆರೊಂದಿಲ್ಲ ಎಂಕ್ ನಿನ್ನ ವಿಡಿಯೋದ ಬೇರೆಡು ಎನ್ನ ಒಂಜಿ ತೊಗರು ಬೇಳೆದಟ್ಟು ಒಂಜಿ ಲತಂಡು ವಿತ್ತು ಪಾಟ್ ನೆಂಕ್ ಮಿಸ್ ಆಂಡ್ ಬಂದು ನೆರ ಪೋಯ್ ಇರುತ್ತೆ ಪಿದೈ ಬತ್ತೇರಿ ಬಿತ್ತು ತೊಗರಿ ಬೇಳೆ ಲಟ್ಟು ಸಿಟ್ಟಿ ಆದ ಆಂಡ್ ಆಲ್ರೆಡಿ ಇತ್ತ ಪಾಡ್ರಾಬುಜಿ ಪಾಡಲ್ಲ ಸೊ ಪಾಡ್ಲಿ ಆಲ್ರೆಡಿ ಅವ್ರು ಲತ್ತಂಡು ಬಿತ್ತನ್ ದೀಟೇರು ಗೈಸ್ ಆಡ್ ಮಂತ್ ಲೈಕ್ ಶೋಕ್ ಆಪ್ ಮಸ್ತ್ ಅಂಚ ತುಲೆ ಆಲ್ರೆಡಿ ಪೂರ ತರಕಾರಿ ಬಿರೋದಕ್ಕದು ನೀವೆಲ್ಲ ಕುಕ್ಕರ್ಗೆ ಪಾಡಿಯರು ನನ್ನತ್ತೆ ಈ ದಾದ ಮೆಂಕ್ ಸುತ್ತುವರ್ ಗಾಯ್ಸ್ ಮುಲ್ತುಲೆ ಅಮ್ಮ ಜಾರಿಗೆ ಒಟ್ಟದ ನೀರುಂಡತೆ ಅವೆನ್ ಪಾಡುವೇರು ಮಸ್ತ್ ಟೇಸ್ಟ್ ಆಪುಂಡು ಕಜಿಪು ಒಂದಿಟ್ಟು ಈ ಕುಕ್ಕರ್ ಮಾತ್ರ ದಿಟ್ಟಕ್ಕುವೆ ಮತ್ತೆ ಒಂಚೂರು ಅದ ಒಂಚೂರು ಪುಳಿ ಪಾಡ್ನೆಡ್ಲ ನಮ್ಮ ಜಾರಿಗೆ ದೊಟ್ಟದ ನೀರ್ ಪಾಡ್ಯಾಡ ಮಸ್ತ್ ಎಡ್ಡೆ ಆಪುಂಡು ತೂಲೆ ಗಾಯ್ಸ್ ಒಂಜಿ ವೀಡಿಯೋ ಮನ್ಪುಡಾಂಡ ತುಲೆ ಬೆರಿ ಬಲಿ ಪೊಡಿಯಾನ್ ತುಲೆ ಅಮ್ಮ ಆಲ್ರೆಡಿ ಐಕ್ ಪಾಡ್ದಾದ್ ಕುಕ್ಕರ್ ಅಮ್ಮ ಆಲ್ರೆಡಿ ಐಕ್ ಪಾಡ್ದಾದ್ ಕುಕ್ಕರ್ಗೆ ಬಾಯ್ ದೀದ್ಲ ಆಂಡ್ ಆ ಒಂದು ತೊಗರಿ ಬೇಳೆನ ತಿತ್ತದಿಯರು ನಮ್ಮೇರ್ ಬರ್ರೆ ಪೊರ್ತಾಂಡಿದಿನಲ್ಲ ಆಕ್ಚುಲಿ ಅವ್ರು ಒಂಜರಿಗೆ ಬರ್ತಾರೆ ಒಂಜರಿಗೆ ಹರಿನವಳು ಇತ್ತೆ ಕಜಿ ಪಾವುಡ ಅದಕ್ಕೋಸ್ಕರ ಅಮ್ಮ ಅರ್ಜೆಂಟ್ ಒಳ್ಳೆಯರು ತುಲೆ ಒಂಜರೆ ಪುಂಡಿದಾತ್ ಕೊತ್ತಂಬರಿ ನೆಕ್ಸ್ಟ್ ಲೈಕ್ ಒಂತೆ ಮೆತ್ತೆ ತುಲೆ ಒಂಜೀತ್ ಮೆತ್ತೆ ಒಂಜೀತ್ ಮೆತ್ತೆ ನೆಕ್ಸ್ಟ್ ಸಾಸಿಮೆ ಒಂಚೂರತೆ ಸೋಜಾಲಿ ಒಂಜಿ ಆತು ಸಾಸಿಮೆ ಒಂಜೀತೈತಿ ಒಂದೊಂದು ಚಮಚದ ಆತು ನನ್ನ ಒಂದು ಜೀರಿಗೆ ಒಂಜಿ 2 ಚಮಚ ಉಂಡು ನೆಟ್ಟು ಅದೇ 2 ಚಮಚದಾತು ಜೀರಿಗೆ ಗಾಯ್ಸ್ ಗೊತ್ತಾಣತೆ 2 ಚಮಚದಾತ್ 2 ಪುಂಡಿದಾತ್ ಕೊತ್ತಂಬರಿ ಒಂಜಿ ಅರ್ಧ ಚಮಚದಾತ್ ಸಾಸಿಮೆ 2 ಚಮಚದಾತ್ ಜೀರಿಗೆ ಅಂಚನೆ ಒಂಜಿ ಚಮಚದಾತ್ ಮೆತ್ತೆ ಅಲ್ಲಿ ಹೋಗದಮ್ಮ ಅದು ಬಡಿ ಅದೇ ಕೊತ್ತಂಬರಿ ಜೀರಿಗೆ ಸಾಸಿವೆ ಮೆತ್ತೆ ಅಲ್ಲಿ ತಕ್ಕ ಒಂಚೂರು ಎಣ್ಣೆ ಪಾಡ್ದು ಫುಲ್ ಫ್ರೈ ಮಾಡ್ಕೊಡು ಮುಂಚೆ ಪೂರ ಪಾಡ್ರೆ ಉಂಡತ್ತೆ ಮುಂಚೆ ಒಟ್ಟಿಗೆ ಪಾಡುವಾರಾ ಓಕೆ ಏತ್ ಮುಂಚೆ ಅವು ಕುದ್ದದ ಮುಂಚೆ ಏತ್ ಕುದ್ದದ ಮುಂಚೆ ಎತ್ತಿ ಒಂದು ಅಮ್ಮಸರದ ವ್ಲಾಗ್ ಆಂಡ್ ಅಮ್ಮಸರ ವ್ಲಾಗ್ ಅಂದ್ ನಮ್ಮ ಜಯು ಇತ್ತದ್ಲ ವೇಲಾದ ಬಂದ್ಪೇರು ನಿಕ್ ನಾನು 8 ಜನ ಓಡನ್ ಬಂದ್ಪೇರು ಸೊ ಏತ್ ಮುಂಚೆ ಪಾಡ್ಯಾರಮ್ಮ ಕುದ್ಯದ ಮುಂಚೆ 10 ಒಂಜಿ ಕುದ್ಯದ ಮುಂಚೆ ಏತ್ 4 ಬೊಕ ಉದ್ದದ ಮುಂಚೆ ಆಜಿ ಪ್ಲಸ್ 4 10 ಸೊ ರಾಪ ಒಂಜಿ ಫ್ರೈ ಮಂತನ್ಗ ಬೇಳೆ ಬೇತನ ತುಕ ಅಮ್ಮ ತೆದ್ದೆತ್ತಿಯರು ತೋಮನ ಒಂಜಿ ಕುಕ್ಕರ್ ದಾದನ ಒಂಜಿ ಬೇಗ ಬೇಗ ಸಿಟಿ ಪಾಡೊಂದಿತ್ತನೆ ಬೇಯ್ದಂಡು ಬೇಯ್ದಂಡು ಕೈಕ ಮಲ್ಲ ಕುಕ್ಕರ್ಗೆ ಆ್ಯಡ್ ಮಂತನ್ಗ ಸೊ ಒಂದಿತ್ತೆ ಪೊಡಿ ಮಂದಿನ ಸಾಮಾನು ಉಂಡತೆ ಅವನ್ನು ನಾನು ಒಂಚೂರು ಚಪ್ಪ ಇಬ್ಬಕ್ಕ ಗ್ರೈಂಡ್ ಮನ್ಪೊಡು ಗೀತ ಕಾಯ್ತಾನ ಇಡ್ಬೋದು ಮೊಬೈಲ್ ಒತ್ತೊಂದುಲ್ಲೇರು ಪಪ್ಪನ ಮೆಸೇಜ್ ಕಾದು ಮೆಸೇಜ್ ನನಗೆಲ್ಲ ತೊಲೆ ಅವಲ್ಲ ಆಫೀಸರ್ಲ ಕೂತೊಂದು ಪಪ್ಪ ಗೊತ್ತೊಂದಿಲ್ಲ ಪಾಪ ಪಪ್ಪ ಏತಿ ಬಿಸಿ ಇಲ್ಲೇರು ಮೇರಾಯ್ತ ನಡಟು ಓಲ್ಲರು ಬತ್ತಾರೆ ನಡ್ದಾದಿ ಸ್ಟೇಟಸ್ ಮಾಡೋದಿಲ್ಲ ರೀ ಅತ್ತೆಮ್ಮ ಅಂಚ ఒక మీరు నా ఆర్డర్ అవుతుంది పప్పగా ఇంక గుడ్ మార్నింగ్ గుడ్ ఆఫ్టర్నూన్ గుడ్ ఈవినింగ్ గుడ్ నైట్ పూర గడపడు ಇಲ್ಲ ಇತ್ತಿಂದೆಲ್ಲ ಗಡಪಡ್ಡಿ రెండు ಮಂದಿ ಆಯ್ತು ಪಪ್ಪ ಕಾಣಬಹುದು ಗುಡ್ ಮಾರ್ನಿಂಗ್ లో మల్పేరు గుడ్ ఆఫ్టర్నూన్ లో మల్పేరు గుడ్ ఈవినింగ్ లో మల్పేరు అంటే రాత్రి చెప్పు నాకు గుడ్ నైట్ లో అరవింద్ మెసేజ్ కడపడుది చెప్పు అత్తమ్మ ಅಂಚ ರಪ್ರಪ ಒಂಜಿ ಫ್ರೈ ಆಡಿ ಗಾಯ್ಸ್ ನೆಕ್ಕಿತ್ತೆ ಕಡದಿನ ಕೊಂಚ ಮಂಜುಲ್ದ ಪೊಡಿ ಪಾಡ್ರಂಡು ಏತು ಒಂಜಿ ಒಂದು ಚಮಚದಾತು ಒಂದು ಚಮಚದಾತು ಮಂಜುಲ್ದ ಪೊಡಿ ಪಾಡ್ದು ಚಪ್ಪಾಂಡ್ ಅಂದಂತ ರಪ್ಪ ಪೊಡಿ ಮಂತುಂಡ ಆಲ್ರೆಡಿ ಪೊಡಿ ಆಂಡ್ ಇಲ್ಲ ಈತ್ ಹದಕ್ಕೆ ಬರೋಡು ಅವು ಪೊಡಿ ಇಲ್ಲ ಇಂಚ ಬರೋಡು ಇಂಚ ಪೊಡಿ ಅವಡು ತರಕಾರಿಲ ಬೇರೆ ತೇಳ್ತಲೆ ನನ್ನ ತರಕಾರಿ ಬೇರೆ ದೀಬಕ್ಕ ಅವನ್ ಪಾಡೋಡು ಪೂರ ತರಕಾರಿ ಪೂರ ಬೇಂಡು ಅಂಚೆ ನಮ್ಮ ತೊಗರಿ ಬೇಳೆಲ್ಲ ಆ್ಯಡ್ ಮಂತೇರು ಹಿಂಗೆಲ್ಲ ತರಕಾರಿ ಒಂಜಿ ಫೈನಲಿ ಬೇಯ್ತಂಡಿ ಏನು ಚಲಾಗಿ ತಕ್ಕನ ಸೊ ಇತ್ತೆ ಪತ್ತದ ಎತ್ತುಲೆ ಒಂಜಿ ಸಾಂಬಾರ್ದ ಪೊಡಿ ಪಾಡ್ರೆ ಸೊ ಒಂದೊಂದು ಎಷ್ಟು ಚಮಚ ಪಾಡೊಂದಿಲ್ಲ ರಮೈರು
ಅಪ್ಪಡಿ ಮಂದಿನ ಪೂರ ಪೊಡಿ ಮಂದಿನ ಪೂರ ಪಾಡೊಂದಿಲ್ಲ ಬಟ್ ಮಸ್ತ್ ತರಕಾರಿ ಉಂಡು ಮಸ್ತ್ ಸಾರು ರಾತ್ರಿ ಮುಟ್ಟಲ್ಲ ಬರೋಡತೆ ಅದಕ್ಕೋಸ್ಕರ ಅಮ್ಮ ಪೂರ ಇತ್ತೆ ಪೊಡಿನ ಪೂರ ಪಾಡಿ ಇರ್ತುಲಿ ಮುಲು ಆ್ಯಕ್ಚುಲಿ ಬೀಟ್ರೂಟ್ ಪಂಡ ದಾದನ ಗೊತ್ತುಜಿ ಮಸ್ತ್ ಟೇಸ್ಟ್ ಅತ್ತೆ ಅಮ್ಮ ಒಂಜಿ ಬೀಟ್ರೂಟ್ ಒಂಜಿ ಆ್ಯಡ್ ಮಂತನ ನಮ್ಮ ಸಾಂಬಾರ್ಗೆ ದಾದನ ಒಂಜಿ ಕಲ್ಲರ್ಲ ಆಯ್ತು ತುಲೆ ಸಾಂಬಾರ್ದ ಕಲ್ಲರ್ಲ ಮಸ್ತ್ ಶೋಕ್ ಬರ್ಕೊಂಡು ತುಲೆನ್ ಪೂರ ನಮ್ಮ ತರಕಾರಿ ಪೂರ ನಿಕ್ಲೆ ತೋಜೊಂದುಪ್ಪು ಶೋಕ್ ತೋಜೊಂದುಂಡು ಅಂತೀನಿ ತುಲಿಂದ ಮಸ್ತ್ ಫೇವ್ರೇಟ್ ಎನ್ನ ಒಂಜಿ ಸಾಂಬಾರ್ ಅಮ್ಮನ ಆ್ಯಕ್ಚುಲಿ ಎಂಗ್ಲಿಗೆ ಜ್ವರ ಪೂರ ಬಂದಾಗಲ್ಲ ಒಂಜಿ ಆ ಟೊಮೆಟೊನ ಒಂಜಿ ನೆಕ್ಕ ಮಲ್ತದ್ದು ಕನ್ಪೇರ್ತದೆ ಗುದ್ದು ಒಂಜಿ ಏನು ಮನ್ಪೇರು ನೀರುಳ್ಳಿ ಪೂರ ಪಾಡ್ದವು ಬೊಕ್ಕ ಅಂದು ಒಂಜಿ ಜ್ವರ ಬಂದಾಗ ಪೂರ ಮಸ್ತ್ ಟೇಸ್ಟ್ ಆಪಿನ ಆ್ಯಕ್ಚುಲಿ ಆ ಟೈಮ್ ನಂಗೆ ಬಾಯಿ ಪೂರ ಚಪ್ಪೆ ಹಾಕೊಂಡತೆ ಸೊ ಅಂಚ ಈ ಸಾಂಬಾರನ್ನು ಪೂರ ಮಂತು ಕೊರ್ಪೇರು ಶೋಕುಡು ಒಣಗಿಸ್ಕೋಪುಂಡು ದಿನ ಒಣಗಿಸಿ ಸೇರೊಂದಿಪ್ಪುಜಿ ಅಂಚ ಸೊ కొంచెం ನೀರು ಆ್ಯಡ್ ಮಾಡ್ಬಿಡು ಹಾಕೊಂಡು ದಪ್ಪಂಡ ಸಾಂಬಾರ್ದ ಪೊಡಿ ನಮ್ಮ ಜಾರು ಉಪ್ಪು ಇರ್ದವರ ಅವನ್ ವೇಸ್ಟ್ ದೇ ಮನ್ಪುನು ಅದಕ್ಕೋಸ್ಕರ ಪಾಡೊಂದಿಲ್ಲ ಸೊ ಸಾಂಬಾರ್ ರೆಡಿ ಆಂಡು ನನ್ನ ತಿನ್ನ ಕೊಂಚ ಒಗ್ಗರಣೆ ಕೊಂಡಾಂಡು ಗಾಯ್ಸ್ ತುಲೆ ಒಂಜಿ ಒಗ್ಗರಣೆ ದಿಯರೆ ಒಂಜಿ ಎಣ್ಣೆ ಪಾಡೊಂದಿಲ್ಲ ಫಸ್ಟ್ಗೆ ಚೂರು ಎಣ್ಣೆ ಬೆಚ್ಚ ಆವೋಡು ಬೆಳ್ಳುಳ್ಳಿ ಪಾಡ್ಗ ಗಾಯ್ಸ್ ಎಣ್ಣೆ ಬೆಚ್ಚ ದಾಂಡು ಒಂಜಿ ತುಲೆ ಆತ ಬೆಳ್ಳುಳ್ಳಿ ಉಂಡು ತುಲೆ ಆತನ ಬೆಳ್ಳುಳ್ಳಿನ ಪಾಡ್ಗ ಚೂರು ಬೆಳ್ಳುಳ್ಳಿ ಬ್ರೌನ್ ಆವಡು ಸಾಸಿಮೆ ಕನಪೇರ್ ತೋಜೋಡು ಸೊ ಇಂಚಿಟ್ಟು ಸಾಂಬಾರ್ಲ ಕೊದ್ದೊಂದುಂಡು ತುಲೆ ಶೋಕುಡು ಸಾಂಬಾರು ಒಂಜಿ ಸ್ಮೆಲ್ ಬರೋದುಂಡು ಅಮ್ಮನ ಒಂಜಿ ಸಾಂಬಾರ್ದ ಪೊಡಿ ಮಸ್ತ್ ಶೋಕ ಒಂದುಂಡು ತೂವ ಕೊಟ್ಟು ಕಳತ್ತೆ ಪಿರೋರ ಟೇಸ್ಟ್ ತೂವೋಡೆಂಕ್ ಗೈಸ್ ಇತ್ತುಲೆ ಬೆಳ್ಳುಳ್ಳಿ ಬೇಯೊಂದುಂಡು ಅಂಚಿಡು ಸಾಂಬಾರ್ಲ ಕೊಜ್ಜೊಂದುಂಡು ಸೊ ಟೇಸ್ಟ್ ತುಕ ಇಂಚಾತನ ಪಂದು ಆಯ್ಕೆ ಒಗ್ಗರಣೆ ಕೊಡ್ದು ಆವಡತೆ ಸೊ ಬೊಕ್ಕ ಟೇಸ್ಟ್ ತೋಡು ಇಂಚ ಕಂತೇರು ಸಾಸಿವೆ ಕಡಲೆಬೇಳೆ ಉದ್ದಿನಬೇಳೆ ಕಡಲೆಬೇಳೆ ಉದ್ದಿನಬೇಳೆ ಸಾಸಿಮೆ ತುಲೆ ಒಂಚೂರು ಬುಟ್ಲೆಮ್ಮ ತುಲೆ ಅದು ಬುಟ್ಪುಜೇರು ಸಾಸಿಮೆ ಕಡಲೆಬೇಳೆ ಉದ್ದಿನಬೇಳೆ ಬೊಕ್ಕ ಒಂಚೂರು ಮೆಣಸು ತುಲೆ ತೋಜೊಂದು ತುಲೆ ಒಂದೊಂದು ಚಮಚದಾತು ಪಾಡ್ಲೆ ಸೊ ಒಂದೇನಕ್ಕೆ ಆ್ಯಡ್ ಮಾಡ್ಬುಗ ಬೇವಿರೆ ಪಾಡ್ಗಾಯ್ಕು ಪೂರ ಒಂದೇನು ಪಾಡ್ಗಾಯ್ತು ಅಂತ ಗೈಸ್ ಈ ವಿಡಿಯೋ ತೂಯರತೆ ಒಂಜಿ ಎಂಚ ಇಂಕುಲು ಇಲ್ಲಡ್ ಒಂಜಿ ಅಖಿಲ್ ಪುರ ಮಲ್ತೊನ್ವ ಜಾಲಿ ಪುರ ಪಾತೆರ್ದು ಬಂದು ಸೊ ಈ ವಿಡಿಯೋ ನಿಕ್ಲೆ ಇಷ್ಟ ಆದ ಪುಂದೆನ್ವೆ ಇಷ್ಟ ಆದಿತ್ತಂಡ ಪ್ಲೀಸ್ ಲೈಕ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಅಂಚನೆ ಕಮೆಂಟ್ ಬಾಕ್ಸ್ ಕಮೆಂಟ್ಲ ಪಾಡ್ಲೆ ಸಾಂಬಾರ್ ನಿಕುಲು ಮಲ್ತಿತ್ತರಡ ಎಂಚ ಆತನ್ ಪಂದು ಸೊ ಗೈಸ್ ನಾನು ನೆಕ್ಸ್ಟ್ ವ್ಲಾಗ್ ತೆಕ್ಕು ಆತನಟ ಟಾಟಾ ಬಾಯ್